ಪವಿತ್ರವಾಯಿನ ಹಿಂದೂ ಧರ್ಮಡು ಒವ್ವೇ ಒಂಜಿ ಶುಭ ಕಾರ್ಯ ಆವಡುಂದಾಣಲ, ದೇವತಾ ಕಾರ್ಯ ಆವಡುಂದಾಣಲ, ಮಹಾಗಣ ದೇವರ ಪ್ರಾರ್ಥನೆ ಮಾಡ್ಕೊಡ್ತೀವಿ. ಉಪನಗ ಮೂರ್ತಕಾಳು ದೈವದ ಪಡಿಯರಿಟ್ಟ ಪತ್ತಪ್ಪೆ ಜೋಕುಳು ಕಲಾಪುಲ ಸ್ಥಾನಮಾನ ಸಂಬಂಧಿಸಿದ ಅಪ್ಯಮಂತ್ರ ದೇವತನ ಮುಂಭಾಗ ಪ್ರಾರ್ಥನೆ ಮಾಡುತ್ತಿದ್ದ ಕಾರಡು ಪ್ರಥಮವಾದ ಮಹಾಗಣಪತಿ ದೇವರನ ಪಾದುಕು ದರದಗ್ಘಾತಿ, ನವಗ್ರಾಮಳು ವೈಭವಗಳ ವಿರಂದ ಮತ್ತಿನ ಹೊಡತೆಪ್ಪುಳ್ಳಾದಿನ ಪಾದುಕು ದರದಗ್ಘಾತಿ, ಮಾಲಿಂಗೇಶ್ವರ ದೇವರನ್ನ ಧರ್ಮನು ದುಮ್ಮದಿಯನ್ನು ಕರುಣ ಕಾತನ್ನು ಬತ್ತಿನ ತೆಮ್ಮಲದ ತಂದರ ಎಡುಮೂರ ವೈದ್ಯನ ಆಧಾರ ದುಮ್ಮದಿ ಒಂದು ನಾ ಜುಮಾದಿ ಜುಮಾದಿ ಬಂಟನ ಪಾದುಕು ದರದಗ್ಘಾತಿ, ಈ ಮಣ್ಣಗೆ ಬರ್ಪಿಂಚಿನ ಕೊಡದ ರಾವಾಂಕಾರ ಶಕ್ತಿನ ದುಮ್ಮದಿ ಒಂದು, ಕರೆದು ಪೋಯಿನ ಹಿರಿಯಾಕಲ್ನ ಧರ್ಮನ ದುಮ್ಮದಿ ಒಂದು, ನಮ್ಮನ್ನು ಭಕ್ತಿನ ಭಕ್ತಪ್ಪ ಜೋಕನ ಭಕ್ತಿನ ದುಮ್ಮದಿ ಒಂದು, ಚಾಬಳದ ಬಾಮಡ ಮಾಯದ ಮರ್ಯಾದ ಬೆರವನ್ನು ಭಕ್ತಿನ ಮಾನವ ಸತ್ಯಪ್ಪ ಮಂತ್ರದೇವತೆಯ ಮುಂಭಾಗರು ಭಕ್ತಪ್ಪ ಜೋಕುಲು ತರೇನ ತಗ್ಗಾದ ಬೆರಣ ಬಗ್ಗಾದ ಭಕ್ತಗಳು ಜೋಡ ಮಲ್ಪ ಆದ ನಿಲ ಮುಂಭಾಗದ ಮಲ್ಪಂಚಿನ ಪ್ರಾರ್ಥನೆ ಅಪ್ಪೇ ಮಂತ್ರದೇವ. ಜೈನ ಕಾಶಿಯಿಂದ ಪಂಪೊಂದು ಬತ್ತಿಂಚಿನ ಮೂಡುಬಿದ್ರದ ಮಣ್ಣಡು ಅಪ್ಪ ದುರ್ಗಾ ಪರಮೇಶ್ವರಿ ಕೊಡಮಣಿತ್ತಾಯನ ಮಾಮಲ್ಲ ಕ್ಷೇತ್ರ ಇರುವಾದ ಮಣ್ಣಡು ದೊಡ್ಡಂಸೇನೆಯವರನ್ನ ಕಾಲಡು ಕಟ್ಟಮಾರ ಬೆನ್ನಿನ ಜಬ್ಬಪ್ಪೆ ಗಂಗು ಬೈದ ಕರಿಕಾಂದು ಬೈದು ಬೆನ್ಪಿಂಚಿನ ಕಾಲಪ್ಪೆ. ಆ ಪೊರ್ತುಡು ಕಲ್ವೆರ್ನ ಕಾಟನೆ ಹೆಚ್ಚಾಪಿಂಚಿನ ಕಾಲ. ಕಂಗಡು ಬಜ್ಜೆ ತಾರೆ ತಾರೆ ನುಗೊಟ್ಟು ಗುಂಡಾಲ ನಾವೆಡು ಪನರು ಕಂಡೋಡು ಕೂಡಿ ಜಾಲಡು ತುಪ್ಪೆ ಉಜ್ಜೆಡ್ತು ಸಗಮಾಲ ಪೊಣ್ಣಲಿಗೆ ಸಾದಿ ನಡಕರಿಗೆ ಅಸಾಧ್ಯ ವಂಚಿನ ಕಾಲಡು ಕರಿಯಕಾಂತು ಬೈದೆ ಕಡೆಕಣ್ಣು ಕೊಡೆದು ಪುಂಚಿನ ಕಾಲ. ಆಯನ್ನ ರಾಜರು ಸಾವಿರ ಮಾನಿಂಚಿನ ಮಂಟನ ಕಲಿತರಂದಾಣಲ ಸಾವಿರ ಮಾನ ದೈವಲುತ್ತಮ ಕಲ್ವೆರ ಬತ್ತರ ಅಸಾಧ್ಯವಾದ ಕೂಡು ಮಂಚಾದಪ್ಪ ನಂಚಿದ್ದರೆ ಪೊರ್ತುಕೋಡ ಇಂಕೊ ಕಲ್ವೆರ ಬತ್ತನ ದೈವ ಬೋಡು ಬಂದ ಆಸೆ ದೀಪಿಂಚಿನ ಕಾಲಡು ತನ್ನಾಪ್ತೆ ಪಂಜದೆಲ್ಲ ಬದ್ದುಜೆ ಬನ ಬಲಾಬಲಕ್ಕೆ ಬಂದ ಆದಿ ತನಾದೈವನು ಕೊಂಡು ಬರಡು ಪನಿಪಿನ ಕಾರಣಗೋ ಬಡಾದಿ ಇರುವಾಲ ಮಣ್ಣುಗೆ ಬೆರೆ ಪಾಡ್ಪಾದ ತಿನ್ಕಾಯ ಕೇರಳ ರಾಜ್ಯಕ್ಕೆ ದಿಷ್ಟಿ ದೀಪಿಂಚಿನ ಕಾಲ. ನಾ ಬತ್ತ ಬತ್ತ ಬರ್ಪಿಂಚಿನ ಕೊಡ್ತುಡು ಕುಂಟಾಲ ಜಂತನ ಚಾವರದ ಬಾಂಬ್ ಅರ್ಪಿಂಚಿನ ಗಳಿಗೆ ಕುಂಟಾಲ ಜಂತನ ಕೆಂದುಂಚಿನ ಪೊಡ್ತು ಕಲ್ವೆರ ಬತ್ತನ ಭೂತ ಬೋಡು ಕೆನ್ನಗ ನಿಕ್ಕೆಂಚಿತನ ಭೂತ ಬೋಡು ಕರಿಕಾಂತ ಬೈದ ಮಲೆಭೂತ ಮೈಸಂದೇ ಬೋಡ ಬಿಲಿಭೂತ ಬಿಲ್ಚಂಡಿ ಬೋಡ ಮೂಜಿಕಂಡ ದೈವ ನಾಲ್ಕೈತೆ ಬೋಡ ಕೆನ್ನಗ ಅಂಚಿತನ ತಪ್ಪುದಾಗಿದ ದೈವಲಿನ ಬರ್ಕೆಡುವ ಈರು ಕೊರ್ಪಿನಿಂದ ಯಾಂಡುಕೊಂಡು ಕೋಪಿನಿಂದ ಅಣ್ಣ ಇರದೇವರನ್ನ ಬಲವಾಗುಡು ನಿಸ್ತಾರದಿನ ಕರಿಪುಂಚಿನ ಕಪ್ಪು ಮನ. ಅಯ್ಯೋ ಕಾಂತವೈದ ಎರಡಾಂಡಕ್ಕೆ ನಲಂಜಿ ಕೇರಳಾಲು ಉಂಜಿನಲ್ಲು ಉಂತೈಯಲು ಕುಲಿನಲ್ಲು ಕುಲ್ಲೈಯಲು ಗುಡ್ಡ ಗುಡ್ಡ ನಲ್ಪಗಳು ದೇಶ ದೇಶ ತಿರುಗೋಲು ತೂಕಿನ ಕಣ್ಣು ಗೆತ್ಕೋಲು ನೀಟಿನ ಕೈ ತಡ್ಕೋಲು ಪಾರ್ನ ಕಾರಂ ಕಟ್ಕೋಲು ಇಲ್ಲಡ ಮುರಿಯ ಮಲ್ಕೋಲು ಆಕಾಶರು ಬುಗೆ ಮಲ್ಕೋಡು ಆನೆನಾಂಡ ಕಡಸಾಂಕುలు ಅಲ್ಲೇ ಕಡಸಾಂಕರ ಅಸತ್ಯ ವಾಂಚಿತನ ಭಾಷೆನ ಕೊಟ್ಟು ಮನಾ ಪೊರ್ತುಗು ಹಠಜಲ ಪೋయింಚಿತನ ಕಾಲ మన ದೇಶ ದಿರ್ಗಲ ಭಾಷೆ ಕಲ್ಪಲ ಆ ಪೊರ್ತುಗು ನಿಕ್ಕ ದೈವ ಕೊರ್ಪೆ ಅಂದ ಪಂಡೆ ನಾ ಕರೆಕಾಂತ ಬೈದೆ ಮಾಗದ ಬಾಲಕು ದರದಕ್ಕಾದು ಶ್ರದ್ಧಾ ಭಕ್ತಿನ ದುಮ್ಮದಿಯೋ ದೇಶ ದಿರ್ಗ ಭಾಷೆ ಕಲ್ಪುಂಡಿ ಇರುವಾಳದ ಕಟ್ಟಪಕ್ಕ ಧರ್ಮಚಳಿ ಕೆರಂಗೊಡಿಚಿನ ಕಾಲಡು ಎಂದ ತಾರದ ತಾರಯ್ಯ ಒತ್ತಕಲ್ಲು ಸುಣ್ಣಕಲ್ಲು ಪಾಲದ ಪಂಚಬಳಿ ನೆಕ್ಕಿದ ಬಳಿ ತುಂಬೆದ ಹೊರಸಿ ಒಂಜಿ ಸಿರಿ ಒಂಜಿ ಪಂಡುಡ ಕಾಂತ ಬೈದನ ಸರಗ ಮಾಯಪುರುಣ್ಣ ಆ ಪುರ್ತು ಕುಂಟಾಲ ಜನ ಕೊರನೆ ಒಂಜಿ ಭಾಷೆ ತುಲಾಕಾಂತ ಇದಮುಟ ಮೊದಲಿನ ಮಾಂತ್ರಿಕ ದೇವತೆ ನರಳು ಮಿಕ್ಸಿ ಮಂತ್ರ ದೇವತೆಯನ್ನು ಕುದರ ಪ್ರಕಾರ ಕೊಂಡ ಕೊಂಡೆ ಆ ಪ್ರಕಾರವಾದ ಕಪ್ಪು ಬಿಚ್ಚದ ಉರುವ ಉಂಡ ಕಾಂತ ಬೈದನ ಬೆತ್ತಲೆ ಬೆತ್ತೊಂಡ ಅಪ್ಪನ ಗರುಡು ಬಾರದ ಲೆಕ್ಕ, ಕೋರದ ಬರಡು ಕಿಂಜ ಲೆಕ್ಕ, ತೂತ ಬಡು ನೂದ ಲೆಕ್ಕ ತೊಂಗಾಡೊಂದು ಬರ್ಪಿಂಚಿನ ಕಾಲ. ನಾನಾ ಕಾಲಡು ಕಾಂತ ಬೈದೆ ಭಕ್ತ ಕುಂತಲಾಡಿವರಿಗೆ ಉಲದ ಕಾರು ಪ್ರವೇಶ ಪಡ್ತು ಗೋಸಂಪಿಗದ ಮರತಂಡು ಕಾಟುಕಲ್ಲುಡ ಗಜಮಲ್ಪಾದ ಮಾಯನ ನಿಜ ಮಲ್ಪುತ್ತಿನ ಕಾಲ. ಕರಿಯ ಲಾಕಿನ ಅಡಿತದು ಸುಡುತ್ತದು ಮಾಯಕ ಜೋಡು ಅಗೆಲ್ಲ ಕಟ್ಟಲು ಬಂದ್ಕೊಂಡು ಬರ್ತಿನ ಗಳಿಗೆ ಅಗೆಲ್ಲ ತಿನ್ಬೋ ತಿಂತಿನ ಪೊರ್ತುಗು ಆ ಪೊರ್ತುಗು ಬಡ ದೀಂಚಿನ ಅಖಿಲಾಸೆ ಆ ಪೊರ್ತಾರನ ಅಖಿಲಾಸೆ ಎರ್ತ ಬತ್ತೊಂಡ ಮಾಡದೇವತೆ ಪನ್ಪಿನ ಪುರಪುನ ಪ್ರಕಾರ ಬಂತೊಂಡ ಬರ್ಕೆಗೆ ಪೊಗ್ಗೊಂಡ ಕೊಟ್ಟಿಲ ಬಾಲೆ ಗುಂಟದ ಗಂಜಿ ಪಾರವಾಡ್ಕೊಂಡ ಹಲವಾರು ಕಲವೆರ ಮತ್ತೊಂಡ ಇಲ್ಲಡ ಮುರಿಯ ಕನ್ನಡ ಕಾಟ ಆಕಾಶ ಗುರುಗೆ ಆಪಿಂಚಿನ ಕಾಲ. ನಾನಾ ಕಾಂತವೈದ ದೇಶದಾಂತಿನ ಭೂತನ ಕಂತೆಗೆ ಊರು ಊರಿಗೆ ಮಾಟ ಮಲ್ತೆಗೆ ಆಯನ್ನ ಭೂತನ ಗಡಿಪಾರ ಮಲ್ಪಡುವಂತಿನ ದೊಡ್ಡ ಮಿಸೇರನ್ನ ಭಾಷೆಗೆ ಬಡಾದಿ ಆ ಹೊರತು ಕಾಂತವೈದ ಬನ್ನೆ ಒಂಜಿ ಭಾಷೆ ದೇಶನಾಣ್ಣ ಕೊಡುವೆ ಅನ್ನ ಭೂತನ ಕೊಡುವೆ ಅಂತಿನ ವಿಚಾರ ಅವೇ ಪ್ರಕಾರ ನಿನ್ನ ಮಂಚೆ ಮಣೆ ಮಂಚವನ್ನು ಪುಗ್ಗೇಳ ದೀಪ ಅದು ಗೊಲ್ಲಾದವರಿಗೆ ಜಪ್ಪಿಂಚಿನ ಕಾಲ. 7 ವರ್ಷದ ಪೊಣ್ಣು ಮಗಲ వంಡ ನಿಜದ ಕೊಡು ತೋವಂಡ ತೋಜುಂಡ ಇರುವಾರದ ಕಟ್ಟವರ ಬರ್ಕೆಗೆ ಪೊಗ್ಗೊಂಡ ಅಂಚಿತ ಕೊಡ್ತದ ಪಟ್ಟದಲ್ಲಿ ಮರಳು ಬತ್ತವಂಡ ಮರಳು ಮಾಗನ ಕಟ್ಟವಂಚಿನ ಕಾಲಡು ಮಂತ್ರಲು ಮಂತ್ರಲು ಏಕರಾಶಿ ರಾಶಿ ದೀಪಿಂಚಿನ ಕಾಲ. ಕಾಂತವೈದನ ಭೂತ ವೀರಪ್ಪ ವೈದಳು ಈ ಪೊಡ್ದು ಅಲೆಗೂಡಾಪಿನ ಪಾರಿ ಬಸವನಡು ಈರನ್ನು ಕಟ್ಟಡು ಪುನರಪಿ ಆದ ಸುಂತಾಡಬೇಕು ನಮ್ಮೂಡ ರಾಶಿ ವರ್ಷಿಂಚಿನ ಕೊಟ್ಟಡು ಕಾಂತವೈದ ಗೊಡುಗುಡೆ ಒಳಗಾಪಿನ ಕಾಲ. ಆ ಪೊಡ್ತು ಕಾಂತವೈದ ಒಳಗೆ ಓಲೆಗೆ ತಲೆದಗ್ಗವಂಡಿ ಇರುವಾರದ ಕಟ್ಟ ಪ್ರಕಾರ ರಾಜ ದರ್ಬಾರುಡು ಆನದಂಬಾರುಡು ಮಾಯದ ಮಣೆ ಮಂಚವ ದೀಪಾದು ಸುಂದರಾಡಕ್ಕೆ ಪ್ರವೇಶ ಮಲ್ಪಾದು ದಿಕ್ಕದ ಗೊಂಡುಡು ಏಳುದ್ದ ಪಾಪೆಡು ಅವೇ ಪ್ರಕಾರ ಅಂಗಾಯಗಳ ಮಣೆ ಮಂಚೋಡು ಮಾಯನ ಸಿನಿಮಲ್ಪ ಮತ್ತಿನ ಗಳಿಗೆ ಆ ಪೊರ್ತಡು ಕಾಂತವೈದ ಒಂಜಿ ಭಾಷಣ ಕೊಡದು ಮತ್ತಪ್ಪೆ ಅಂಚಿದ ಪೊರ್ತು ಕುಲ್ಲದಿನ ಪಟ್ಟ ಎಂಕ್ ಜತ್ತಿನದಲ್ಲೇ ಎಂಬ ದಿಕ್ಕಿನ ತೀರ್ಮಾನ ಕಾಂತವೈದನ ಹಲವಾರು ಕಡೆ ಕೆಲವಾರು ಕೀಟ ಪತಾಕೆಲ್ಲ ಆಪಿಂಚಿನ ಕಾಲ. ಮನೋ ಕಾಂತವೈದ ಅಹಂಕಾರದ ಮೊದಲು ನೆತ್ತಿಗೆ ರುಚಿನ ಪೊರ್ತಡು ಏಳು ಪಂಚಿನ ಮುಂಡು ಓಡಾದು ಎಂದಾ ಪಂಚಿನ ಅಡಿಗುಡಿ ಬರಪಿನ ಕಾಲ. ಆ ಪೊರ್ತು ಕೊಲ್ಲಾದ ಗುಡ್ಡ ಕಂದ ಬಂಡ ಮುರ್ಕದ ಕೆರೊಂಡ ಎಡ ಅಲ್ಲೇಡು ಕೊಲ್ಲಬಂಡ ಕಾಂತವೈದನ ಭೂತವನ್ ಪೋಂಡ, ಕಂಕರಾಜಿಗೂ ಬೆರಿಪಾಡ್ಕೊಂಡ, ಬಡಕರಾಜಿಗೂ ದಿಷ್ಟಿ ಬರ್ಕೊಂಡ, ಕಬಡು ಕಲ್ಲುಟ್ಟಿ, ಕೊರ್ಲುಡು ಕೊತ್ತಭೂತ, ಸತ್ತಡು ಸತ್ಯದೇವತೆ, ಧರ್ಮಡು ಧರ್ಮದೇವತೆ, ಮಂತ್ರಡು ಮಂತ್ರದೇವತೆ, ಒಲಿಯಡ ವರ್ತೆ, ಮುನಿಯಡ ಮಾರಿಂಪಿನ ಪುದರ ಬಂದ್ಕೊಂಡ. ಆ ಅಂಚಿತರ ಪೊರ್ತಗು ಶಂಕರರಾಜ ಕಟ್ಟುಬಿಡು ಬರ್ಪಿಂಚಿನ ಕಾಲ, ನಮ್ಮ ಹಲವಾರು ಗಂಡ ಕಟ್ಟನ ಪ್ರಕಾರ ಹರಿಪಾದು ಮಾಯದ ಮನೆಯಾದ ಭರತನು ಬರ್ಪಿಂಚಿನ ಕಾಲ, ನನಾಮಾಯಕ ತೋವನ ತೋಜನ ಉನ್ನಿ ವೈಪುಲ್ಲ ಸೀಮೆ, ಮದಿಪುಲ್ಲ ರಾಜ್ಯ, ಧರ್ಮತ್ತಿನ ಮಣ್ಣು, ಪುಣ್ಯತ್ತಿನ ಭೂಮಿಡು, ಈಳತ್ತಿಯದ ಮಣ್ಣು ಕಾಡು ಕಡ್ಕೊಂಡ, ನಾಡು ಮಲ್ಕೊಂಡ, ನಂದನ ಮಣ್ಣು ನಿರ್ಮಾಣ ಮಲ್ಕೊಂಡಂತೆ ಹಲವಾರು ಭಕ್ತ ಬಾಂಧ ಮರಿಬರ್ಕೊಂಡ. ಈ ಪೊರ್ತುಗು ಬಡಾದು ಮಣಮಂಚೋಡು ಆಪೋ ಸೇವಾಪಿಂಚಿನ ಕಾಲ, ಎಂಕಲ ಒಂಜಿ ಬಾಕಿನ ಕೊರ್ಮ ಇದ ಕಾಲಾದಿ ಕಟ್ಟ ಭಕ್ತಾದಿ ಮಿತ್ತ ಆಗ ಪೋಗ ವಂಚ ಪರ್ಪುಂಡಿಕಲ ಕಟ್ಟ ಕೊರ್ಲುಡು ಕರೆಪೊಂದು ಬರ್ಪೆ ಅಂಚಿತರ ಬೋಡು ಭಕ್ತ ಬೀಜಗಳ ಏಕರಾಜ ಮಲ್ಪವೆ ಎಲ್ಲ ಸೇವನೆ ವಿಜಯ ಮಲ್ಪವೆ ಭಾಷೆ ನಾನಾ ಭಾಷೆ ಒರಿದ ಬಲ್ಲೆ ಕಾರಣವು ಬಡಾದು ಕಾಲಾದಿ ಬೋಂಡಪ್ಪೆ ವರ್ಷಾದಿ ಬತ್ತನು ವರ್ಷಾದ ಕಟ್ಟ ಪ್ರಕಾರ ಮಾಯಕ ಬಡಾಪಿನ ವರ್ಷಾದ ಸೇವೆ ಇರುದಾದಿನೋಡು ವಾಡದಾದಿನೋಡು ದೇವರಿಗೆ ಬಡಾಪಿನ ಸೇವನೆ ಮಾತ್ರ ಮಂತ್ರ ಮತ್ರ ನಾಂಡ ಇರುದಾದಿನೋಡು ಮಾಯನ ಸುಸಮ್ಮದಿಕೆ ಮಲ್ಪಾದು ಬಗ್ಗೆದ ಬರ್ತದ ಮಾಯನ ನಿಜ ರೂಪಡು ಮದ್ಮಲರು ಕೊಡು ತೂವಡ ಬಂದಿರು ಬ್ರಹ್ಮತ್ವ ಸೇರಿನ ರಾಜ್ಯ ಕೂಡಿಚ್ಚಿನ ರಾಜ್ಯದ ಆಸೆ ಆ ಪ್ರಕಾರ ಆಸೆಗೆ ಮೋಸಮದಿನ ಮಾಯಿ ಎತ್ತು ಮುಂದೊಂಜಿ ಕೊಟ್ಟು ಸುಂದರ್ಭ ಕಾಲ ಪೂರ್ವೇಗರ ಮಂದಿನ ಕಟ್ಟೆ ಹಿರಿಯರ ಮಂದಿನ ಪದ್ಧತಿಗೆ ಬಡಾದು ಆ ಸಂಧ್ಯಾಕಾಲ ಗೋಚರ ಲಗ್ನ ಮಾಯಾ ಬಂಪಿನ ಪರವಾಗಿ ಬಡಾದು ಆ ಪಟ್ಟು ಸಸ್ತಿಗೆ ಯಾರಾದು ಪೂರ್ವಕಾಲ ಕಟ್ಟನ ಪ್ರಕಾರ ಮಲ್ಪಾದು ಮಾಯಾ ಬಂಪಿನ ಶಕ್ತಿನ ಮಾನವಿತ್ತು ಲೆಪ್ಪಡ ಬಂದ ಆಸನ ನಿಪ್ಪಿನ ಗಳಿಗೆ ಈ ಪೊಡ್ತು ಪೂರ್ವಕಾಲ ಕಟ್ಟ ಪ್ರಕಾರ ಮಾಯನ ಡೆಪ್ಪುಂಚ ಗಳಿಗೆ ಮಾಯ ಗಗನ ಸಂಚೋಡುಲನ ಭೂಮಂಡಲುಲನ ಪಾಡಿನ ಗಜಪತಿ ಮಾಲಿಡುಲನ ಉತ್ತಿದ್ದಿನ ಪಟ್ಟೆಡುಲನ ಪಾಡಿನ ವರ್ಣಡುಲನ ಕಡಿಮೆ ಗಗನುಡುಲ ಬಂಡ ಸಾಧ್ಯ ಆ ಪ್ರಕಾರವಾಗಿ ಪುತ್ರ ಮಾಯ ಲೆಪ್ಪುಂಚಿನ ಗಳಿಗೆ ಪೂರ್ವಕಾಲದ ಕಟ್ಟ ಪ್ರಕಾರ ದಾವಣನೇಕ ಮಲ್ಕಿಚ್ಚಿನ ಚಾಕರಿ ಒಂಜಿ ಬರ್ತಗ ಬಿಡಾದು ಗತ್ತಿನ ಪರವಾಗಿಲೆ ಗೊತ್ತಾಯ ನಂದಾಲ ಐತಾಳ ಸಿಂಗಾರ ಯಾರಿನ ಸುತ್ತಿಗೆ ಕೊಡತಿನ ಬಂಡ ಗರ್ತಿನ ಧಾರೈ ಉರುತಿನ ಪನಿಹಾರ ಪಾಡಿಂಚಿನ ಪನಿಹಾರ ಅದೇ ಪ್ರಕಾರವಾದ ತೀರ್ಥ ಭೂಮಿಡ ಬರಿಂಚಿನ ಮಂಡಾಲ ದೀಪಾಯನ ಹೋಮ ಅದೇ ಪ್ರಕಾರ ಎಪ್ಪಾಯನ ಬಲಿ ಒತ್ತಾಯನ ಮುದ್ರೆ ಪಾಡ್ಪ ಎಣ್ಣೆ ದೀಪ ನೀರು ಲೆಪ್ಪಾಯಿ ಗದ್ದರ ಲೆಪ್ಪಾయింಚಿನ ಆಯಬೀರ ಗೋಪಾಯನ ಗದ್ದರಡು ನಾಯಿ ಪುಟ್ಟಿಗೆ ಸಂಕುಂಚಿನ ಪಾರೆಡು ದಾವಣ್ಣ ತಪ್ಪು ತಾಂಗ ವಿಷಾಮದ ಪಾಲತ್ತನ್ನ ಮಾಯ ಸಂದವತ್ತಡ ತಪ್ಪುತ್ತನ್ನ ಕುಂಟಾಜಿದ್ದ ದೇವನ ಪಾದವು ತರದಗಾಲ ವಿಷತ್ತನ್ನ ಅಮೃತಕಾಲ ಅಮೃತ ಕಾಲ ಸಪ್ತಶ ಲೆಪ್ಪಿಂಚಿನ ಕಾಲ ಸರಿ ಕಾಂತమైన ಧರ್ಮವತ್ತಲ ಸಪ್ತ ಪ್ರಜೆಗಳ ಲೆಪ್ಪಿಂಚ ಕಾಲಡು ಗಗನ ಸಂಚಾರದ ಮಾಯಂದಂಡ್ಲ ಸಂಚಾರ ಬಿಡ್ಲ ಪಾತಾಳ ಬಿಡ್ಲ ಪಾತಾಳ ಬಿಡ್ಲ ಭೂಮಿ ಡಾಲ ಭೂಮಿ ಬಿಡ್ಲ ಮಣವೆಂಚಡಾಲ ಮಣವೆಂಚ ಬಿಡ್ಲ ಈ ಪೊರ್ತು ಪತ್ತೆರನ ಪೋರಟಾಲ ಪತ್ತೆರ ಬೋರೆ ಬಿಡ್ಲ ಪದನಾದಿಗಳೇ ಪರಿಪೂರ್ಣ ರಾಜ್ಯ.